ಇನಿಯಾನ್ ಫ್ಯಾಮಿಲಿ ದೊಟ್ಟುಗು ಪೊಳಲಿ ದೇವಸ್ಥಾನಗೂ ಬೈದೆ. ಪೊಳಲಿ ರಾಜರಾಜೇಶ್ವರಿ ದೇವಸ್ಥಾನಗ್ ಬತ್ತ ಮುಲ್ಪ ಗಾಡಿ ದೀದ್ ಕುಡಲ ಮಸ್ತ್ ನಡಪೆರುಂಡು ದೇವಸ್ಥಾನಗು. ಅಂಚ ನಡತೊಂದು ಪೋನಾಗ ಮುಲ್ಪ ಸಂತೆ ಪೂರ ಉಂಡು. ಸಂತೆ ಪೂರ ತೂವೊಂದು ಪೋಂದುಲ್ಲ. ನಡತೊಂದು ದೇವಸ್ಥಾನದಡೆ ಮಸ್ತ್ ಪೋಯರುಂಡು. ಅಂಚ ಪೋನಾಗ ಮುಲ್ಪ ಮಲ್ಲ ಗ್ರೌಂಡ್ ಉಂಡು. ಅವ್ಲು ಚೆಂಡು ಗೊಬ್ಬೊಂದುಲ್ಲೇರ್. ಪುರಲ್ದ ಚೆಂಡು ಪನ್ಪೆರ್ ಮಸ್ತ್ ಫೇಮಸ್ ಪುರಲ್ದ ಚೆಂಡು ಪಂಡ. ಅಂಚ ಮುಲ್ಪ ಪುರಲ್ದ ಚೆಂಡು ಅವೊಂದುಂಡು. ಎಂಕುಲು ಅಂಚ ಒಂತೆ ಉಂತುದು ತುಯ್ಯ ಚೆಂಡು ಗೊಬ್ಬುನ ಮಸ್ತ್ ಶೋಕ ಆಪುಂಡು ತೂವೆರೆ. ಇತ್ತೆ ದೇವಸ್ಥಾನಗೂ ಬತ್ತ. ದೇವಸ್ಥಾನ ಮಸ್ತ್ ಲೈಟಿಂಗ್ಸ್ ಪೂರ ಪಾಡ್ದ್ ಮಸ್ತ್ ಡೆಕೋರೇಷನ್ ಪೂರ ಮಲ್ದೆರ್. ಬೊಕ್ಕ ಪೂತ ಅಲಂಕಾರ ಮಲ್ದೆರ್. ಪೂಟ್ ಪೂರ ಶೋಕುದ ಅಲಂಕಾರ ಮಲ್ತುದು ಮಸ್ತ್ ಶೋಕ್ ತೋಜುಂಡು. ಕತ್ತಲೆಗ್ ಲೈಟಿಂಗ್ಸ್ಡ್ ದೇವಸ್ಥಾನ ಮಸ್ತ್ ಶೋಕ್ ತೋಜುಂಡು. ಅಂಚನೆ ದೇವಸ್ಥಾನದ ಉಲೈದ ಪೂರ ವಿಡಿಯೋ ದೆಪ್ಪರೆಜ್ಜಿ ಅಂಚ ಪಿದೈದ ಹೊರಾಂಗಣದ ಚಿತ್ರೀಕರಣ ಮಲ್ತ. ಅಂಚನೆ ಬಕ್ಕ ದೇವಸ್ಥಾನಡ್ ದೇವೆರ ದರ್ಶನ ಎಡ್ಡೆ ಆಂಡ್ ಶೋಕು ತೂವೆರೆ ತಿಕ್ಕುಡು ದೇವೆರ್ಲ. ಅಂಚನೆ ಬಕ್ಕ ಎಂಕುಲು ತೀರ್ಥ ಪ್ರಸಾದ ದಿತ್ತೊಂದು ಬಕ್ಕ ಕುಂಕುಮಾರ್ಚನೆ ಮಲ್ತುದು ಅಲ್ತಿರ್ದು ಬತ್ತ.
ಅಂಚೆನೆ ಎಂಕುಲು ಸಂತೆ ತಿರ್ಗೆರೆ ಬತ್ತ ಸಂತೆಡ್ ನಮ್ಮ ಇಲ್ಲಡ್ ಬೋಡಾಯಿನ ವಸ್ತುಲೆ ಪೂರ ಉಂಡು. ನಮ್ಮ ದಿನನಿತ್ಯ ಇಲ್ಲಡ್ ಬಳಕೆ ಮಲ್ಪುನ ಅಂಚಿಂದನೆ ವಸ್ತು ಪೂರ ಮಸ್ತ್ ಉಂಡು. ಬಕ್ಕ ಕಡಿಮೆ ರೇಟ್ಡ್ಲ ಉಂಡು. ಎಂಕುಲು ಕೆಲವು ವಸ್ತು ದೆತೊನಿಯ ಅಂಚ ಕೆಲವು ಸಂತೆ ಪೂರ ತಿರ್ಗ್ಯ ಅಂಚ ಜನಲ ಮಸ್ತ್ ಉಲ್ಲೆರ್ ಬಯ್ಯ ಬಯ್ಯಾನಗ ಮಸ್ತ್ ಜನ. ಈ ವಿಡಿಯೋ ಇಷ್ಟ ಆದಿತ್ತಂಡ ಲೈಕ್ ಮಲ್ಪರೆ ಮರೆಪೊಚ್ಚಿ ಅಂಚನೆ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಅಂಚನೆ ಈ ವಿಡಿಯೋ ಇಷ್ಟ ಆದಿತ್ತಂಡ ಶೇರ್ ಮಲ್ಪಲೆ. ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.